ఏం చేతండు సూపరా ಆರೋಗ್ಯಕರ ಒಂಜಿ ಜ್ಯೂಸ್ ರಾಗಿ ಜ್ಯೂಸ್ ರೆಡಿ ಆತಂಡು ಡ್ರೈ ರೋಸ್ಟ್ ಎಡ್ಡೆ ರೋಸ್ಟ್ ಅವಡು ಕಾಂಡಲ ನಿಗಲು ಒಂದು ರಾಗಿ ಜ್ಯೂಸ್ ಪರ ಪರ್ದು ಪೊರೆಡೆ ನಿಗಲಿ ಗಟ್ಟಿ ಜೋಗ್ಲ ಜೋಕುಲು ಶಾಲೆಡ್ ಬತ್ತಿನದಲ್ಲ ಕೊರಲಿ ಒಂದು ಮಾತರಿಗ್ಲ ಸೊಲ್ಮೆಲು ಯಾನ ನಿಕ್ಲೇನ ಮೋಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು ಯಾನ್ ಮೊರಣೆ ಹತೆ ಎಳ್ಳು ಜ್ಯೂಸ್ದ ಒಂಜಿ ವಿಡಿಯೋ ಪಾರ್ದಿತ್ತೆ ಇನಿ ಯಾನ್ ಕುಡೊಂಜಿ ನನೊಂಜಿ ಜ್ಯೂಸ್ ಪಂಡ ಮಸ್ತ್ ಬೆಚ್ಚೋಂಡು ಆಯುರ್ದಯವರ ನನೊಂಜಿ ಜ್ಯೂಸ್ದ ರೆಸಿಪಿ ಮಲ್ತೊಂದುಲೆ ಅವು ದಾದಂದು ಪಂಡ ರಾಗಿ ಜ್ಯೂಸ್ ಎಳ್ಳು ನಮ್ಮ ದೇಹಗೆ ಎತ್ತು ಪಂಡ ಐಟ್ ಔಷಧೀಯ ಗುಣ ಉಂಡ ಅಂಚನೆ ರಾಗಿಗ್ಲ ಒಂಜಾತ್ ಔಷಧೀಯ ಗುಣಲುಲ್ಲ ಅಂಚ ಅದನ್ನ ಮೇನ ಮಲ್ಪುಡು ರಾಗಿನ ನನೆತದೀದು ಐತ ಜ್ಯೂಸ್ ಮಲ್ತಂಡ ಐತ ಒಂಜಿ ಔಷಧೀಯ ಗುಣ ನನ್ನಲ್ಲ ಜಾಸ್ತಿ ಆಪುಂಡು ಪನ್ಪೇರು ಅಂಚ ಅದು ಯಾನೇನ ಮಲ್ದೆ ಪನ್ನಡ ಒಂಜಿ 1/4 kg ದಾತು 250 ಗ್ರಾಮ್ ದಾತು ರಾಗಿನ್ಗೆ ತಂದು ರಾತ್ರಿಗೆ ನನೆತದೀತೆ ಇಸೆ ಐತ ಒಂಜಿ ರೆಸಿಪಿ ಮಲ್ಪೆರೆಗೆ ಅನಿಪಿದರ್ದೆ ಬೊಕ ಈ ರಾಗಿ ಏನ ಪೂರ ಔಷಧೀಯ ಗುಣ ಉಂಡು ಪನ್ನಡ ಒಂದೆಟ್ಟು ಕ್ಯಾಲ್ಸಿಯಂ ಜಾಸ್ತಿ ಉಂಡು ವಿಟಮಿನ್ ಉಂಡು ಆಡ್ ಬಕ್ಕ ನಮಕ್ ಎರೆಗಂಡಲ ಡಯಟಿಂಗ್ ಮಲ್ಪೆರೆ ಗುಪ್ಪರ್ನಿಗಲು ಡಯಟಿಂಗ್ ಮಲ್ಪನಗಲು ಡಯಟ್ ಎಂಚ ಮಲ್ಪರ್ ಪನ್ನಡ ಕಾಂಡದ ಫುಡ್ ಸ್ಕಿಪ್ ಮಲ್ಪರು ಮಧ್ಯಾಹ್ನದ ಒಣಸೆ ಉನ್ಪುಜಾರು ರಾತ್ರಿಗೆ ಉನ್ಪುಜಾರು ಐತ ಬದಲು ಬೇತೆ ನಡಲ ತಿನ್ಪರ್ನಿಗಲು ಅವೇನು ಮಲ್ಪೋಡ್ಚಿ ನಿಗಲು ಅವೆರ್ದು ಬದಲು ಏನು ಮಾಡ ರಾಗಿ ನಿಗಲು ತಿಂಡಾಡ ರಾಗಿ ತಿನ್ನಿಕುಳೆ ನಮಕ್ ಬಂಜಿ ಗಟ್ಟಿ ಆಪುಂಡ್ಗೆ ಅವು ನೆಟ್ಟು ಎಡ್ಡೆ ಒಂಜಿ ಜೀರ್ಣ ಶಕ್ತಿಲ ಉಂಡುಗೆ ರಾಗಿಡು ಅಂಚದ ನಮಕ್ ಬಡವೆ ಆಪುಜಿ ಬಡವೆ ಆಯ್ಜಿಡ ನಮ್ಮದಲ್ಲಿ ತಿನ್ನೋಡು ಅಂದಲೆ ಇಜ್ಜಿ ಅಂಚದ ರಾಗಿ ತಿಂದದ್ದು ನಿಗಲು ಡಯಟ್ ಮಲ್ಪೋಲಿ ಆಯ್ಡು ಬಕ್ಕ ನಿಗಲೆಗ್ ಒಂದು ಶುಗರ್ದ ಪೇಷಂಟ್ ನಗಲೆಗ್ ಒಂದು ತಿನ್ಪಿನಂಚಿ ತಿನ್ನ ಒಂಜಿ ಆಹಾರ ಅಂದೆ ಪನೊಲಿ ಆಯ್ಡು ಬಕ್ಕ ನಮಕ್ ಸ್ಕಿನ್ದ ಪುರ ನಮಕ್ ಅವು ಪ್ರಾಯವನಗ ವ್ರಿಂಕಲ್ಸ್ ಪುರ ಬರ್ಪುಣದೆ ಅವು ಮಾತ ಒಂಚೂರು ಕಮ್ಮಿ ಆಪುಣ್ಗೆ ಅಂದ್ ಪನ್ಪೇರು ಬೊಕ್ಕ ಪೊಂಜೋನಗಲೆಗ್ 40 ವರ್ಷದ ಬೊಕ್ಕ ಎಲುಬು ಸವೇನು ಪನ್ಪೇರು ನಮ್ಮ ಅವು ಮಾತ ಪ್ರಾಬ್ಲಮ್ ಸ್ಟಾರ್ಟ್ ಆಪುಂಡು ಅಂಚಿನಗುಲು ರಾಗಿನ ತಿನ್ನುಡು ಅಂಚಿನ ಜೋಕ್ಲೆಗ್ಲ ದಾಲು ತೊಂದರೆ ಇಜ್ಜಿ ಈ ಒಂಜಿ ರಾಗಿ ಜ್ಯೂಸ್ ಆವಡು ರಾಗಿದ ಮಣ್ಣಿ ಆವಡು ಅವು ಮಾತ ಮಲ್ತದ ನಿಗ್ಲು ಕೊರಲಿ ಅಂಚಾದಿನ ಯಾರು ರಾಗಿದ ಜ್ಯೂಸ್ ಮಲ್ಪೆರಗುಲ್ಲ ಎಂಚ ಮಲ್ಪನಂತ ಪನ್ಪಿನೇನು ನಿಗಲೆಗ್ಲ ತೊಜದ್ ಕೊರಪ ಇತ್ತೆ ಒಂದೇನು ಎಂಕಲ್ ಒಂಜಿ 1/4 kg ರಾಗಿಗೆ ತೊಂದ ಒಂಜಿ 6 ಗಂಟೆ ನನೆ ತರಡೆ ಅವು ಜಾಸ್ತಿ ಪಂಡ ಒಂಜಿ 6 ಗಂಟೆ ನನೆಪ್ಲೆ ಬೊಕ ಅವೇ ಜಾಸ್ತಿ ನನೆಪ್ಪೊಲಿ ನಿಗಲು ಆಡ ಬಕ್ಕ ನಮ್ಮ ಅವೇನು ಲಾಯ್ಕ್ ಮಲ್ತು ಕ್ಲೀನ್ ಮಲ್ಪೆರಗುಂಡು ಇತ್ತೆ ಒಂಜಿ ಮಲ್ಲ ಬಾಜನಗ್ ಬಾಡ್ದು ಒಂಜಿ 2-3 ಸಲವೇನು ದೆಕೊಂಬೆ ನಮ್ಮ ಜಾಸ್ತಿ ಅದು ಅಂಗಡಿಗೆ ಪೋದು ಈ ಒಂಜಿ ರಾಗಿ ಜ್ಯೂಸ್ ಪರ್ದುಪ್ಪ ಉಂದೇನು ನಮ್ಮ ಮಲ್ತದು ಫ್ರಿಜ್ ಇಡು ಪುರ ಪಾಡ್ದು ದಿವೋಲಿ ನಮಕ್ ಸುಮಾರು ದಿನ ಯೂಸ್ ಮಲ್ಪೊಲಿ ಉಂದೇನು ಐಟು ಧೂಳು ಮಾತ ಇತ್ತಂಡ ಅವು ಪುರ ಪೋಪುಂಡು ತೊಲಿ ಏನೆಲ್ಲ ಕಜಾವ್ ಮಾತ ಇತ್ತಂಡ ಅವು ಪೋಪುಂಡು ಐಟು ತೂವಲಿ ನಿಗಲು ಒಂಜಾತ್ತು ಧೂಳುಲುಂಡು ಅವು ಪೂರ ಪೋಂದುಂಡು ತೊಲಿ ವರ ನಿಗಲು ಇಲ್ಲಡೆ ಏನ ಪೂರ ಉಂಡು ತುಲಿ ಅವೇನು ಪೂರ ನಿಗಲು ಇಲ್ಲಡೆ ಟ್ರೈ ಮಲ್ಪೊಡು ಜ್ಯೂಸ್ ಆವಡು ಓಯೆ ಯಾನ್ ಮಲ್ಪುನ ರೆಸಿಪಿ ಅವು ನಿಗಲೆಗ್ ಬಕ ಸುಲಭ ತೋಜುಂಡು ನಿಗಲು ಬಕ ಇಲ್ಲಡೆ ಅವೇನು ರೆಡಿ ಮಲ್ಪುವಾರು ಬಕ ಜೋಕುಲೆಗ್ಲ ನಿಗಲು ಕಲ್ಪದು ಕೊರಡು ಒಂದು ಪೂರ ರೆಸಿಪಿಲ್ ಪೂರ ಬಾರಿ ಎಡ್ಡೆ ಜೋಕುಲೆಗ್ಲ ಕಲ್ಪದು ಕೊರಡು ನಿಗಲು ಜೋಕುಲ್ ನನ್ನ ಮಲ್ಲವನಗ ಬೇತೆ ಕಡೆಗೆ ಬೇಲೆ ಮತ ಪೋಯಿನಲ್ಲಿ ಒಂದು ಪೂರಗಲಿಗೆ ಯೂಸ್ ಆಪುಂಡು ನಮ್ಮ ಒಂಜಿ ಹೊಸ ಸ್ಟೆಪ್ನ ಗೆತ್ತಡ ಮಾತ್ರ ಜೋಕುಲ ಟ್ರೈ ಮಲ್ಪು ಇಜ್ಜಿಲ ಅಗಲ್ಲ ಪೋದು ಹೋಟೆಲ್ಗೆ ಪೋದು ತಿನ್ಪಿನ ಒಂಜಿ ಏನನ್ಪೇರು ಹ್ಯಾಬಿಟನ್ನು ಮಲ್ಪೇರು ಅಗಲ್ ಇತ್ತೆ ಒಂದು ಪೊರ್ಲು ಮಲ್ತ ದೆಕ್ಕಿಯ ನಮ್ಮ ಇತ್ತೆ ಒಂದೇನು ರೋಸ್ಟ್ ಮಲ್ಪೆರೆ ಉಂಡು ರೋಸ್ಟ್ ಮಲ್ಪೆರೆಗೆ ನಮ್ಮ ಒಂಜಿ ನಾನ್ ಸ್ಟಿಕ್ಕನ್ಗೆ ನೋಡು ಲಾಯ್ಕ್ ಡ್ರೈ ರೋಸ್ಟ್ ಮಲ್ಪೋಡು ಫಸ್ಟ್ ಹೈ ಫ್ಲೇಮ್ ಹಿಡ್ದಿಕ್ಕ ನಮ್ಮ ಆಡ್ಬಕ್ಕ ಅವು ಏನನ್ಪೇರು ಫ್ರೈ ಅವನು ಬನ್ನಾಗ ಬಕ್ಕಂತೆ ತೂ ಕಮ್ಮಿದಿದ್ದು ಕೂಡ ಒಂಚೂರು ಅವೇನು ರೋಸ್ಟ್ ಮಲ್ಪೋಡು ಇತ್ತೆ ಒಂದು ಬೆಚ್ಚಾವಡು ಪ್ಯಾನ್ ಬೆಚ್ಚಾಯ್ಬೇಕು ಏನು ಪಾಡೋಡು ಇತ್ತೆ ಒಂದು ಬೆಚ್ಚಾತಂಡು ಪ್ಯಾನ್ ನಮ್ಮ ಈಗ ಪಾಡ್ಗ ಗ್ಯಾಸನ್ನು ಫಸ್ಟ್ ಸ್ಲೋದಿ ಒನ್ನೆ ಬೊಕ ಒಂದು ಜ್ಯೂಸ್ ಮಲ್ಪೆರೆಗೆ ಹೆಚ್ಚದಲ ಸಾಮಾನು ಬೋಡ್ಚಿ ನಮಕ್ ಖಾಲಿ ಒಂಜಿ ತಾರೈ ಬೆಲ್ಲ ಬೊಕ ನಿಗಲೆ ಬೋಡಾಂಡ ನಿಗಲು ಬಾದಾಮಿ ಪಾಡೋಲಿ ಇಜಿಡ ಏಲಕ್ಕಿ ಯಾನೇನಿ ಬಾದಾಮಿ ಇಜ್ಜಿ ಅಂಚದ ಪಾಡುಜ್ಜಿ ಬೋಡಾಂಡ ಪಾಡೋಲಿ ನಿಗಲು
ಇಜ್ಜಿನ ಆತೆ ಬಕ ನೀರು ಉಪ್ಪು ರುಚಿಗೆ ತಕ್ಕಷ್ಟು ಉಪ್ಪು ಇತ್ತೆ ಐಟ್ ಚೂಚು ನೀರು ಉಂಡದ ಈಗ ಹೈ ಫ್ಲೇಮ್ ದಿದ್ದು ತೂ ಜಾಸ್ತಿ ದಿ ಓಡು ನಮ್ಮ ತೂ ಜಾಸ್ತಿ ಇದ್ದು ರೋಸ್ಟ್ ಮಲ್ಪೊಡು ಬೊಕ ಆಯಿನತ್ ರಾಗಿನ ನಿಗಲ್ ನನೆಪುಲಿ ಏನಕ್ಕೆ ಪಂಡ ಆ ರಾಗಿನ ನನೆತನ ಮಾತ್ರ ನಿಗಲಿಗೆ ಐತ ಒಂಜಿ ಉಪಯೋಗ ಸಿಕ್ಕು ನಂದು ಪನ್ಪೆಯನು ಅಂಚದ ರಾಗಿನಲ್ಲಿ ಬಕ ಪುರ್ಸೊತ್ತಿಜ್ಜಿನ ಮಲ್ಲೆಜ್ಜಿ ಒಂಜಿ 10 ನಿಮಿಷ ನೀರು ಪಾರ್ದಿಲೆ ಬೊಕ ಅವೆನ್ ತೆಕ್ಕದು ನಿಗಲ್ ಮಲ್ಪೊಲಿ ಐತ ಒಂದು ನೀರ್ದ ಅಂಶ ಉಂಡತೆ ಪೂರ ಪೋಡು ಪೂರ ಪೋನ ಉಂಟ ನಿಗಲ್ ಅವೇನು ಫ್ರೈ ಮಲ್ಪೋಡು ಸುಮಾರು ಪೊರ್ತು ತಾಗೊಂಡವು ನಿಗಲ್ ನೀರು ನರ್ತೊಲ್ಲೆ ಒಂದಕ್ಕೆ ಪಾಡೋರ್ದುಂಬು ಪ್ಯಾನಿಗೆ ಪಾಡೋರ್ದುಂಬು ನೀರು ನರ್ತದು ಪಾಡ್ಲೆ ಅವಾಗ ಲಾಯ್ಕ್ ಹಾಕು ಇತ್ತೆ ಒಂದು ಲಾಯ್ಕ್ ರೋಸ್ಟ್ ಆತುಂಡು ತೂವಲಿ ಒಂದೇ ಒಂದೇ ಡ್ರೈ ರೋಸ್ಟ್ ಎಡ್ಡೆ ರೋಸ್ಟ್ ಆವಡು ಅವಾಗ ಲಾಯ್ಕ್ ಪೊಡಿ ಹಾಪುಡು ಒಂದೇನು ಚಪ್ಪೆ ಅರಬಿಡು ಇಟ್ಟೊಂದು ಬಂದ್ ಮಲ್ಪುಗ ಯಾವು ನನ್ನ ಚಪ್ಪೆ ಆವಡು ಅದ ಮುಟ್ಟ ಯಾನು ಏನ ಮಾತ ಬೋರ್ಡು ಇಂಗ್ರೀಡಿಯೆಂಟ್ಸ್ ತುಲೆ ಸೌಂಡ್ ಬರೋಡು ಅನ್ಸತಲೆ ಎಲ್ಲ ಡ್ರೈ ಆತಂಡು ಇತನಕ್ಕೆ ಏನ ಮಾತ ಬೋರ್ಡು ಒಂದು ಪನ್ನಡ ಇತ್ತೆ ಉಂದೇಕ್ ಒಂಜಿ ಕಪ್ಪುದಾತ್ ನಮಕ್ ಬೆಲ್ಲ ಬೋಡು ಬೊಕ ರುಚಿಗೆ ಏತು ಬೋಡು ಆತ ಪಾಡ್ಲೆ ಬೊಕ ಒಂಜಿ ಅರ್ಧ ಕಪ್ಪುದಾತ್ ತಾರಾಯಿ ಬೋಡು ಆಯ್ಡ್ ಬೊಕ್ಕ ಒಂಜಿ ಮುಜಿನಾಲೆ ಹೆಸಳು ನಮಕ್ ಉಂದು ಬೋಡು ಏನೇ ಏಲಕ್ಕಿ ಬೋಡು ಆಯ್ಡ್ ಬೊಕ್ಕ ರುಚಿಗೆ ತಕ್ಕ ಉಪ್ಪು ಬೊಕ ನೀರು ಬೋಡು ಇತ್ತೆ ಉಂದೇನು ಪೂರ ನಮ್ಮ ಚಪ್ಪಾಯಿ ಬೊಕ್ಕ ಮಿಕ್ಸಿ ಪಾಡ್ರೆಂಡು ಚಪ್ಪಾಯಿ ಪಾಡು ಅಂತ ಪುರ್ತು ಇತ್ತೆ ಮಿಕ್ಸಿಗೆ ಉಂದೇನು ಪೂರ ಪಾಡ್ಗ ಇಸ್ಯಾನ್ 1/4 kg ತೊಂದೆ ತೈಟ್ ಇಸ್ಯಾನ್ ಒಂತೆ ಮಲ್ಪೆ ಸುರುಕೊರ ಪಾಡ್ದು ಬೊಕ ಕುಡರ ಪಾಡ್ವೆ ತಾರೈ ಬೆಲ್ಲ ಆಡ್ ಬೊಕ್ಕ ಉಪ್ಪು ಪೂರ ಪಾಡೋಡು ಬೊಕ ಏಲಕ್ಕಿ ನಮ್ಮ ಆಯ್ತು ಚೂಲಿಗೆ ಎತ್ತದು ಪಾಡೋಡು ಚೂಲಿಗೆ ಎತ್ತದು ಆಯ್ತು ಬೀಜ ಮಾತ್ರ ಪಾಡೋಡು ಯಾ 4 ಏಲಕ್ಕಿಗೆ ತೊಂದೆ ಆಯ್ತು ರಡ್ಡೆ ಏಲಕ್ಕಿ ಇತ್ತೆ ಪಾಡೋಡು ಬೊಕ ಕುಡರ ಮಲ್ಪೇನು ಅದಾಗ ಕುಡರಡ್ಡಿ ಏಲಕ್ಕಿ ಪಾಡೋಡು ಇದೊಂದೇನು ಸಣ್ಣ ಮಲ್ಪಗ ನೀರು ಏತು ಬೋಡು ನೀರು ಆತ ಪಾಡ್ದೆ ನಮ್ಮ ಸಣ್ಣ ಮಲ್ಪೆರೆಗೆ ಬೊಕ್ಕ ಒರಿಜಿನ ನೀರಿನ ಬೊಕ್ಕ ಪಾಡೋಲಿ ಇತ್ತೆ ನಾನು ತುಲೆ ಅರ್ಧ ಈತಾಡದೆ ನಾನು ಕುಡೋರದವೆಲ್ಲ ನೆಕ್ಕೆ ಪಾಡುವೆ ಪಣ ಮಸ್ತ್ ಜಾಗ ಉಂಡು ಅಂಚದು ಕುಡೋರದವೆಲ್ಲ ನೆಕ್ಕೆ ಪಾಡುವೆನು ಇತ್ತೆ ಗೆತೊಂದಿನ ಪೂರ ಪಾಡಿ ನಾನು ಪೇರ್ ಲಾಯ್ಕಡ್ ಗುಡೊಂದು ಉಂಡ ಐತ ಪೇರು ಇಸೆವರ ದಪ್ಪ ಪೇರು ಬೈದಂಡು ಒಂದೇನು ಇಸ ನಮಗೆ ಗೆತ್ತ ನೋಡು ಇತ್ತೆ ಇಂಚಿನ ಒಂಜಿ ಚೀಲದ ಲಕ್ಕ ಗೆತ್ತೊಂದು ಇಜಿರ ಬೀನದ ಚೀಲ ಆವಡು ಇಜಿರ ಸಾಲ ಆವಡು ಓಲ ಗೆತ್ತನೊಲ್ಲಿ ಅವೆಂಗೆ ಗೆತ್ತೊಂದು ಐತ ಪೇರನ್ ಪೂರ ಪುಂಟೋಡು ತುಲಿ ಕುಡೋನೇನು ಅಂಚೆನೆ ಮಿಕ್ಸಿ ಬಾರ್ದು ತಿರ್ಗಾರೆ ಉಂಡು ಸ್ಟ್ಯಾಂಡ್ ರಡ್ನೆ ಸಲ ಆಂಡ್ ಸೇಮ್ ಅವೇನೆ ಕುಡ ಪಾರ್ದು ಅಂತ ನೀರು ಪಾರ್ದೆ ನಾನು ಅವೇನೆ ತಿರ್ಗೈನಿ ರಡ್ನೆ ಸಲ ತಲ ರೆಡಿ ಆತಂಡು ಸಾಲಿತ್ತನಲ್ಲ ಪುಂಡಿಗಳಿಗೆ ಈ ಕಡವೇನ ಪುಂಟೋಡು ಒಟ್ಟಿಗೆ 3 ಸಲ ಮಲ್ಪೋಡು ಅಂಚ ಇತ್ತೇನು 1/4 kg ಅರ್ಧ ವಾಸಿಗೆ ತಂದು 3 ಸಲ ಮಲ್ತೀನಿ
ನಿಗಲ್ ಲಂಚೆನೆ ಅಡಕ ಕುಡೋರದವೆ ಲಂಚೆನೆ ಮಲ್ಪೋಡು. ಟ್ಯಾಂಡ್ ಪೂರ ಆತಂಡು ಒಂದು ಲಾಸ್ಟ್ದ ತೋಲಿ ಲಾಸ್ಟ್ದ ಈ ತಾಂಡ ಬಕ್ಕ ಯಾವು ಬಕ್ಕ ನಾನು ಒಂಜಿ ಮೂಜಿ ಸಲ ಮಲ್ಪೋಡು ನಮ್ಮ ಬಕ್ಕ ನೀರೇ ಬರ್ಪುಂಡೈಟ್ ಒಂದು ಲಾಸ್ಟ್ದ ಈತ ಪೇರು ಉಂಡೈಟ್ ಲಾಸ್ಟ್ ಅವು ಎಕ್ಕಡ್ದ ಪೂರ ದಪ್ಪ ಇತ್ತಂಡು ಲಾಸ್ಟ್ ಸಲತ ಇಂಚ ನೀರು ಬರ್ಪುಂಡು. ಒಂದೇದು ಜಾಸ್ತಿ ನೀರಾರೆ ಬಲ್ಲಿ ಐಕ್ ಮೂಜಿ ಸಲ ನಮ್ಮ ಐತ ಪೇರನ್ ಗೆಪ್ಪೋಡು. ಇತ್ತ ಆತಂಡು ಇತ್ತ ತುಲೆ ರಾಗಿ ಜ್ಯೂಸ್ ರೆಡಿ ಆತಂಡು. ಒಂಜಿ 2 ಸಲ ದಪ್ಪ ದಪ್ಪದ ಪೇರು ಬರ್ಪುಂಡು ಐಟ್ ಆಯ್ಡು ಬಕ್ಕ ಮೂಜಿನ ಸಲ ಮಲ್ಪನಾಗ ಅಂತ ನೀರ್ದ ಪೇರು ಬರ್ಪುಂಡು ತುಲೆ ರೆಡಿ ಆತಂಡು. ಟೇಸ್ಟ್ ಲಾಯ್ಕೊಂಡು ನಿಗಲಿಗೆ ಒಂದೇನು ಕೋಲ್ಡ್ ಮಲ್ತು ಪರೋಡಾಂಡ ಏನು ಅಲ್ಪೊಡು ಪಂಡ ನಿಗಲು ಐಸ್ ಕ್ಯೂಬ್ಸ್ ಪೂರ ಪಾಡೋಡು ಇಜಿಡ ಖಾಲಿ ಇಂಚೆನೆ ಪರಿಯರಡಲ್ಲ ಬಾರಿ ಟೇಸ್ಟ್ ಹಾಕೊಂಡು ಆರೋಗ್ಯಕರ ಒಂಜಿ ಜ್ಯೂಸ್ ರಾಗಿ ಜ್ಯೂಸ್ ರೆಡಿ ಆತಂಡು. ಒಂದು ವಿದೌಟ್ ಐಸ್ ಇತ್ತ ಐಸ್ ಪಾಡ್ದು ಐಸ್ ಕ್ಯೂಬ್ ಗೆಪ್ಪುಗನವ ಇತ್ತ ಐಸ್ ಕ್ಯೂಬ್ ಪಾಡ್ಗ ಐಕ್ ತುಲೆ ಈಗ ಏತ್ ಐಸ್ ಕ್ಯೂಬ್ ಅದು ಪಾಡೋ ನೋಡು ಮಸ್ತ್ ಕೋಲ್ಡ್ ಬರೆತಿನಾಗಲು ಮಸ್ತ್ ಐಸ್ ಕ್ಯೂಬ್ ಪಾಡೋಲಿ ಏನೊಂಜಿ ಐನ್ ಪಾಡಿಯೇ ಇಂಚ ಜ್ಯೂಸ್ ಪಾಡ್ದು ಒಂದು ಗ್ಲಾಸಲ್ಲಿ ಕಮ್ಮಿ ಬಾಡಲಿ ಏನಿಕೊಂಡ ಐಸ್ ಕ್ಯೂಬ್ ನೀರು ಹಾಪುಣದೆ ಅಂಚದು ಇಂಚ ಪಾಡ್ದು ಪರೊಂದು ಇತ್ತುಂಡ ಆಯ್ತಾ ಟೇಸ್ಟ್ ಏನೇ ಐಸ್ ಕ್ಯೂಬ್ ಪಾಡ್ದು ಇಂಚ ಕಲಡೋಡು ಒಂದು ಜೊಂಬುದ ಟೈಮ್ಗೆ ನಿಗಲ್ ಜೋಕ್ಲೆ ಪೂರ ಕೊರಲಿ ಇದ ಲಾಪುಜಿ ಏನಕ್ಕೆ ಆತು ಬೆಚ್ಚೊಪ್ಪುಡು ಇತ್ತ ಪಿದೈಡ್ ಪತ್ತಿನ ಟೈಮ್ ಇಡು ನೀನು ಪೂರ ಪರಿಯಂಡ ಬೊಕ್ಕ ಕಾಂಡಲ ನಿಗಲ್ ಒಂದು ರಾಗಿ ಜ್ಯೂಸ್ ಪೂರ ಪರ್ದು ಪೂರ ನಿಗಲಿ ಗಟ್ಟಿ ಜೋಗ್ಲ ಜೋಕುಲು ಶಾಲೆಡ್ ಬತ್ತಿನದೆಲ್ಲ ಕೊರಲಿ ಒಂದು ಆತು ಟೇಸ್ಟ್ ಹಾಪುಡು ಮತ್ತೆ ಟೇಸ್ಟ್ ಬೇರೆ ಬೈದೇರು 2 ಜನ ಕೋಟಿ ಚೆನ್ನೈನಾಗಿಲ್ಲ ಬೈದೇರು ಬಲ್ಲ ಏನ ಕೋಲ್ಡ್ ಬೋಡ ಹತ್ತು ಏನ ಬೋಡು ಕೋಲ್ಡೇ ಬೋಡಾ ಆಗಲೇ ಕೋಲ್ಡೇ ಬೋಡ್ಗೆ ಎಂಚಾತ ನನ್ನ ಪನೋಡು ತಿರ್ಗಲೇ ಹಾಂ ಎಸ್ ಇದು ಆತಂಡು ಪರ್ ನಿಕ್ಲ ಐಸ್ ಬೋರ್ಡಾ ಎಂಚಾತಂಡು ಸೂಪರಾ ಸೂಪರ್ ಆತನ ಪನೋಡಲ್ಲ ಸಬ್ಸ್ಕ್ರೈಬರ್ನಾಗಲಿಗೆ ನಿಗಲ್ ಇಲ್ಲಾಡು ಮಲ್ತು ಪರ್ಲೆ ಅಂದು ಪನ್ಲೆ ಒಂಜೆ ಪೆಟ್ಟಿಗೆ ಪೂರ ಖಾಲಿ ಮಲ್ತು ಬಿಡಿ ಅವು ಮೀನಿ ಜ್ಯೂಸ್ ಎಡ್ಡೆ ಹತ್ತು ಜಿರ ಪರ್ಪಿನಿ ಎಜ್ಜಾತವೇದು ಎಡೆ ಆತನ ಟೇಸ್ಟ್ ಇತ್ತನ ಚೀಪೆ ಪೂರ ಎಂಚ ಆತಂಡು ಬಕ ಒಂದು ನಮ್ಮ ಏಲಕ್ಕಿ ಪಾರ್ದ ಐತ ಫ್ಲೇವರ್ ಬರೋಂದಿತ್ತನ ಅಂದ ಅದೀಲೆ ಮಗ ದೀಲೆ ಬಕೊಂದು ಜೀವೋಗ್ಲ ಗಟ್ಟಿ ಎಡ್ಡೆ ಸೇ ನಾನೊಂಜಿ ಯಾನೊಂಚೂರು ಪರಮೆ ಬಕ್ಕಸ್ಲೋಕು ಗವ ವಾಹ್ ಭಾರಿ ರುಚಿ ಆತನ ಏನಕ್ಕೆ ಪನ್ನಡ ನಮ್ಮ ಅವು ಸೆಕೆ ಆಪಿನ ಪೊರ್ತುಗು ಏನಂತ ಪನ್ನಡ ನಂಗೆ ಇಡೀ ಬಾಡಿ ವರ ತಂಪ ಇಲ್ಲ ಕಾಪುಡು ನಿಖಿಲ ಈ ಒಂಜಿ ರೆಸಿಪಿನ ಮಲ್ಪಲೆ ಉಂಡ ಸ್ಲೋಕ್ ಟೇಸ್ಟ್ ಇಲ್ಲ ನಿಖಿಲ ಈ ಒಂಜಿ ರೆಸಿಪಿನ ಇಲ್ಲಡ್ ಮಲ್ತದ ನಿಗಲ ಜೋಕ್ಲೆ ಕೊರ್ಲೆ ಇಷ್ಟ ಆಪುಡು ಏನಕ್ಕೆ ಮಾಡ ಐಟ್ ನಮ್ಮ ಬೆಲ್ಲ ಪಾಡುವ ಅವಲ ಜೀವೋಗೆಡ್ಡೆ ಐಟ್ಲ ಕಬ್ಬಿಣದ ಅಂಶ ಒಪ್ಪುಡು ಆಡ್ಬಕ್ಕ ತಾರಾಯಿ ಅವಲ ಲಾಯ್ಕ್ ನಂಗೆ ಆಡ್ಬಕ್ಕ ನಮ್ಮ ರಾಗಿ ಮಾತೆರೆಗ್ಲ ಎಡ್ಡೆ ನಮ್ಮ ಒಂದು ಕೊಲೆಸ್ಟ್ರಾಲ್ ಇತ್ತೆ ಮಾತ ಓಲ್ತುಂಡಲ ಕೊಲೆಸ್ಟ್ರಾಲ್ ಐಕ್ ಎಡ್ಡೆ ಒಂಜಿ ಆಹಾರ ಪಂಡ ಅವು ರಾಗಿದ ದೋಸೆ ಆದುಪ್ಪಡು ರಾಗಿದ ಮಣ್ಣಿ ಆದುಪ್ಪಡು ಅತ್ತಡ ರಾಗಿ ಜ್ಯೂಸ್ ಆದುಪ್ಪಡು ಏನಲ್ಲ ಒಂಜಿ ಬಾರಿ ಒಂಜಿ ಆರೋಗ್ಯಕರವಾಯಿನ ಅಂಚಿತ್ತಿನ ಒಂಜಿ ಆಹಾರ ಅಂತ ಪನೋಲಿ ಅಂಚಾದುಪ್ಪನಾಗ ನಿಕಲ್ನ ಇಲ್ಲಡಿ ಒಂಜಿ ರೆಸಿಪಿ ಟ್ರೈ ಮಲ್ಪಲೆ ಆಯ್ಡ್ ಒಂದು ರಾಗಿನ ನಿಗಲು ನೀರಿಡು ನೆಪುನ ಬೊಕ ಪೊತ್ಪುನ ಪುರ ರಾಮಾಯಣ ಅಂತ ಪಂದು ಎನ್ನು ನಗಲು ಇಗ್ಲೇನ ಮಲ್ಪೆ ಪಂಡ ರಾಗಿದ ಪೊಡಿ ತಿಕ್ಕುಂಡು ಅವೇನು ಕಂತದ್ದು ಫಸ್ಟ್ ಕುಂದವ ನೋಡು ನೀರು ಪಾರ್ದು ಆಯ್ಡ್ ಬಕ್ಕ ಬೆಲ್ಲದ ಪಾಕ ರೆಡಿ ಎರೆದಿವೋಡು ಬೊಕ ರಡ್ಡ ಏನು ಮಿಕ್ಸ್ ಮಲ್ತದ್ದು ನಿಗಲೆಗೆ ಏತು ರುಚಿ ಬೋಡು ಉಪ್ಪು ಚೂರು ಪಾರ್ದು ಏತು ರುಚಿ ಬೋಡು ಅಂತ ತೂದು ಅವೇನು ಐಸ್ ಕ್ಯೂಬ್ ಪಾರ್ದು ಅತ್ರ ನಿಗ ಬಾಟಲ್ ಪಾರ್ದು ಸ್ಟೋರ್ ಮಲ್ತದ್ದು ಇದು ಎದಾಗ ನಿಗಲೆ ಬೋರ್ಡ್ ಅಂತ ಅಂದಿಸವನ ಅದ ಪರೋಲಿ
ಅಂದು ಪನೊಂದು ನಾನು ಒಂದು ಜಾತಿ ಎಡ್ಡೆ ಜ್ಯೂಸ್ ಆದುಪ್ಪಡು ನಾನ್ ವೆಜ್ ವೆಜ್ ರೆಸಿಪಿ ಆದುಪ್ಪಡು ಟ್ರಾವೆಲ್ ವ್ಲಾಗ್ ದೊಟ್ಟಿಗೆ ಯಾನ್ ನಿಕ್ಲೆನ ದುಂಬುಗು ಬರ್ಪೆ ಅಂತ ಪನೊಂದು. ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತಾರೆಗ್ಲಾ. ಬಾಯ್ ಬಾಯ್.